Friends, Annapurni ಕಿಚನ್ಗೆ ಪೂರಕ್ಲಿಗ್ಲ ಸ್ವಾಗತ. ಇನಿ ನಮ್ಮ ಕೋರಿ ಸುಕ್ಕ ಕೋರಿ ಸಾರು ಮಲ್ಪುಗ ಎಂಚ ಮಲ್ಪುನು ತುಲೆ. ಮೂಲು ಒಂಜಿ ಬಣಲೆಗ್ ಯಾನ್ ಒಂಜಿ 2 ಸ್ಪೂನ್ ತಾರದೆಣ್ಣೆ ಪಾಡ್ದೆ. ಐಕಿತ್ತೆ ಯಾನ್ ಫಸ್ಟ್ ಒಂಜಿ 15 ಅರಿ ಬೆಳ್ಳುಳ್ಳಿ ಪಾಡುವೆ. ಗುದ್ದುದು ಇಡೀ ಪಾಡೊಚ್ಚಿ ಪುಡ ಉಂಡು ಎಣ್ಣೆಗೆ ಅಂಚ ಗುದ್ದುದು ಚೂರು ಪಾಡ್ಲೆ, ಇಜಿಂಡ ಅವು ಬೆಳ್ಳುಳ್ಳಿ ಪುಡ ಉಂಡು. ಇತ್ತೆ ತುಲೆ ಇಂಚನೆ ಫ್ರೈ ಮಲ್ಪೊಡು ನಮ. ಒಂದು ಬ್ರೌನ್ ಆವಡು, ಬ್ರೌನ್ ಆಯ್ಬಕ ನೆಕ್ಸ್ಟ್ ತುಲೆ ಬ್ರೌನ್ ಆವೊಂದು ಬತ್ತಂಡು. ಇತ್ತೆ ನಮ್ಮ ನೆಕ್ಸ್ಟ್ ಏನ ಪಾಡ್ನೊಂದು ಪನ್ಪೆ, ಇಂಚನೆ ಫ್ರೈ ಮಲ್ಪಲೆ. ಫ್ರೆಂಡ್ಸ್, ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಯ್ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಆಯ್ನಕ್ಲೆ ಪೂರಗಲಿಗೆಲ್ಲ ಮಸ್ತ್ ಧನ್ಯವಾದ. ತುಲೆ ನಿಗುಲು ಇಂಚನೆ ಒಂದೇನು ಬೆಳ್ಳುಳ್ಳಿನ ಫ್ರೈ ಮಲ್ಪಲೆ ನೀಟಾದ ಬ್ರೌನ್ ಆವಡು. ಇತ್ತೆ ತುಲೆ ಒಂದು brown and almost. ಇತ್ತೆ ಅಂತುಲೆ ನೆಕ್ ಚಕ್ಕೆ ಲವಂಗ ಒಂಜಿ 2 ಪೀಸ್, ಒಂಜಿ 3 ಪೀಸ್ ಚಕ್ಕೆ, 2 ಪೀಸ್ ಲವಂಗ ಬೊಕ್ಕ ಒಂಜಿ ಪೀಸ್ ಏಲಕ್ಕಿ ಪಾಡ್ಯ. ಒಂದೇ ನೆಟ್ಟು ಫ್ರೈ ಮಲ್ತದ ಆಯಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ನೆಕ್ ಮೆತ್ತೆ ಪಾಡ್ಗ. 1.5 ಸ್ಪೂನ್ ಮೆತ್ತೆ ಪಾಡ್ಯ, ಎಲ್ಲ ಸ್ಪೂನುಡು 1.5 ಸ್ಪೂನ್ ದಾತು ಮೆತ್ತೆ. ಇತ್ತೆ ಒಂದು ಸ್ಲೋ ಫ್ಲೇಮುಡೆ ದೀಲೆ. ಇತ್ತೆ ಯಾನ್ 2 ಸ್ಪೂನು ಜೀರಿಗೆ ಪಾಡ್ಯ. 2 ಸ್ಪೂನು ಜೀರಿಗೆ ಪಾಡ್ದು ಇಂಚನೆ ಫ್ರೈ ಮಲ್ಪಲೆ. ಒಂಜಿ 2 ನಿಮಿಷ ಇಂಚನೆ ಫ್ರೈ ಮಲ್ತದ ಆಯಿ ಬೊಕ್ಕ ನಮ ನೆಕ್ಸ್ಟ್ ಬೇರ್ ಸೊಪ್ಪು ಪಾಡ್ಗ. ತುಲೆ ಸ್ಲೋ ಫ್ಲೇಮುಡು ದೀಲೆ. ಇತ್ತೆ ತುಲೆ ಯಾನ್ ಬೇರ್ ಸೊಪ್ಪು ಪಾಡ್ದು ಕೂಡ ಇಂಚನೆ ಫ್ರೈ ಮಲ್ತೆ. ಇತ್ತೆ ನೆಕ್ ನಾನು ಕೊತ್ತಂಬರಿ ಪಾಡಿಯ. ತುಲೆ ಕೊತ್ತಂಬರಿ ಒಂಜಿ 4 ಸ್ಪೂನ್ ದಾತು ಪಾಡಿಯ. 4 ಸ್ಪೂನ್ ದಾತು ಕೊತ್ತಂಬರಿ ಪಾಡ್ದು ಕೂಡ ಫ್ರೈ ಮಲ್ತೆ. ಸ್ಲೋ ಫ್ಲೇಮುಡೆ ಫ್ರೈ ಮಲ್ಪಲೆ. ಇಂಚೆ ಒಂದು ನೀಟಾದ ಫ್ರೈ ಆನಗ ನಿಕ್ಲೆ ಕೊತ್ತಂಬರಿದ ಪರಿಮಳ ಬರ್ಪುಂಡು, ಘಮ ಬರ್ಪುಂಡು. ಅಪಗ ನಿಕುಲು ಒಂದು ನಮ್ಮ ಮಸಾಲಾನ ದೆತ್ತಂಡ ಆಂಡ್ ಫ್ರೈ ಮಲ್ತನ. ಜಾಸ್ತಿ ಕರಂಚವನ್ನು ಬೊಡ್ಚಿ. ತುಲೆ ಇತ್ತೆ ಒಂದು ಒಂಥರ ಸ್ಮೆಲ್ ಬರೆ ಸ್ಟಾರ್ಟ್ ಆಂಡ್. ಇತ್ತೆ ನಮ್ಮ ಒಂದೇನು ಒಂಜಿ ಪ್ಲೇಟಿಗೆ ದೆತ್ತದು ದೀಕ. ನೆಕ್ಸ್ಟ್ ನಮ್ಮ ಮುಂಚಿನ ಪೊತ್ಪೊಡು. ಯಾನಿತ್ತೆ ಅವೇ ಬಣ್ಣಲೆಡ್ ಪೂರ ಸಾಮಾನೆಲ್ಲ ಪೊತ್ಪೆ. ಇತ್ತುಲೆ ಒಂದೇನು ಪೂರ ಒಂಜಿ ಬಟ್ಟಲಿಗೆ ಯಾನ್ ಪ್ಲೇಟಿಗೆ ದೆತ್ತಿ ಒಂಬೆ. ಅವು ಚಪ್ಪೆ ಆವಡ್ ಚಪ್ಪೆ ಇತ್ತುಲೆ ಅವು ಸೈಡ್ ದಿಯೆ. ಇತ್ತೆ ನೆಕ್ಸ್ಟ್ ಅವೇ ಬಣ್ಣಲೆಗ್ ಯಾನ್ ಒಂಜಿ ಸ್ಪೂನ್ ದಾತ್ ಎಣ್ಣೆ ಪಾಡಿಯೆ. ತಾರೆದೆಣ್ಣೆನೇ ಯೂಸ್ ಮಲ್ತನ. ಬೊಕ್ಕ ಬೇರ್ ಸೊಪ್ಪು ಪಾಡುವೆ. ಬೊಡನ ನೆಯ್ಟ್ಲ ಯೂಸ್ ಮಲ್ಪೊಲಿ. ಯಾನ್ ಮುಳಿತ ಏನೇ ತಾರೆದೆಣ್ಣೆಡೆ ಮಲ್ಪುನ ತೋಜ ಒಂದುಲ್ಲೆ. ತುಲೆ ಇತ್ತೇನು ಫಸ್ಟ್ ಒಂಜಿ ಸ್ಪೂನ್ ಎಣ್ಣೆಗೆ ಒಂತೆ ಬೇರ್ ಸೊಪ್ಪು ಪಾಡ್ದು ಫ್ರೈ ಮಲ್ತೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ಮುಂಚಿ ಪಾಡ್ಗ. ನಿಕ್ಲಿಗೆ ಏತ್ ಖಾರ ಬೋಡು ಆತು ಮುಂಚಿ ನಿಕ್ಲಿ ಯೂಸ್ ಮಲ್ಪೊಲಿ. ತುಲೆ ಅನ್ಮೂಲ ಒಂಜಿ 2 ಪುಂಡಿದಾತು ಮುಂಚಿನ ಫ್ರೈ ಮಲ್ತೊಂದುಲ್ಲೆ. ನಿಕ್ಲು ಒಂತೆಂತೆನೆ ಮುಂಚಿನ ಫ್ರೈ ಮಲ್ತೊನ್ಲೆ. ಈಜಿನ ಒರಾನೆ ಪಾಂಡ ಪೂರಾ ಮುಂಚಿ ಕ್ಲೀನ್ ಆದ್ ಫ್ರೈ ಆಪುಜಿ. ತುಲೆ ಇಂಚನೆ ನೀಟಾದ್ ಫ್ರೈ ಮಲ್ಪೊಡು. ಯಾನ್ ಇತ್ತೆ ಒಂಜಿ 2 ಪುಂಡಿ ಮುಂಚಿ ಪಾಡ್ದು ಫ್ರೈ ಮಲ್ತೆ. ಅಂಚನೆ ನನ ಒಂಜಿ ಪುಂಡಿ ಮುಂಚಿನ ಫ್ರೈ ಮಲ್ಪೆ ಬೊಕ್ಕ. ಒಟ್ಟು ಯಾನ್ 3 ಪುಂಡಿ ಮುಂಚಿ ದೆತ್ತೊಂದೆ ಎನ್ನ ಕೈಟ್. ನಿಕ್ಲೆ ಏತ್ ಖಾರ ಬೋಡು ಆತ ದೆತ್ತೊನ್ಲೆ. ಇತ್ತೆ ತುಲೆ ಒಂದು ಫ್ರೈ ಆಂಡ್ ಯಾನ್ ಒಂಜಿ ಪ್ಲೇಟಿಗೆ ದೆತ್ತಿ ಒಂಡೆ. ಅಂಚನೆ ಇತ್ತೆ ಅವೇ ಬಣಲೆಗ್ ಯಾನ್ ಇತ್ತೆ ನೀರುಳ್ಳಿ ಚೂರು ಎಣ್ಣೆ ಪಾಡಿಯ ಒಂಜಿ ಸ್ಪೂನ್ ದಾತ್ ತಾರೆದೆಣ್ಣೆನೆ. ಯಾನ್ ಒಂಜಿ ನೀರುಳ್ಳಿನ ಕಟ್ ಮಲ್ತೀವಂದೆ ಅವೆಲ್ಲ ಅವೇ ತಾರದೆಣ್ಣೆಡ್ ಒಂತೆ ಬ್ರೌನ್ ಆನೆಟ ಫ್ರೈ ಮಲ್ಪುವೆ. ಒಂದು ನಮ್ಮ ಕೋರಿ ಸಾರುಗ್ ಕಡೆವರೆಗೆ ಬೋಡು. ಅಂಚೆ ಯಾನು ನೆನ್ ಫಸ್ಟಿಗೆ ಇತ್ತೆಂತು ಸಾಮಾನು ಪೂರ ಫ್ರೈ ಮಲ್ತೊಂದು ಲೈಕ್ ಪೂರ ನಮಕ್ ಏನ ಫ್ರೈ ಮಲ್ತೀವನೋಡ ಅವೇನು ಪೂರ ಯಾನು ಹೊರನೆ ಫ್ರೈ ಮಲ್ತದು ದೀವನ್ ಬೆ ಸೈಡ್. ಇತ್ತೆ ತುಲೆ ನಮ್ಮ ಬಣ್ಣಲೆಲ್ಲ ಬೆಚ್ಚ ಇಪ್ಪುಂಡು, ಕಡೆ ಗ್ಯಾಸ್ ಎಲ್ಲ ವೇಸ್ಟ್ ಆಪುಜಿ ಇಂಚ ಮಲ್ತಂಡ. ಐಕ್ ನಮಕ್ ಏನ ಮಾತ ಐಟಮ್ ಫ್ರೈ ಆವಡ ಅವೇನು ಫಸ್ಟಿಗೆ ಫ್ರೈ ಮಲ್ತೀವನ್ಗ. ಇತ್ತೆ ತುಲೆ ಇಂಚನೆ ನೀಟಾದ ಬ್ರೌನ್ ಆಂಡ್ ಈತ್ ಬ್ರೌನ್ ಆಂಡ ಯಾವು ನಮ್ಮ ಒಂಜಿ ವಾಟಿಗೆ ಒಂದೇನು ದೆತ್ತು ದೀವಂಗ ಸೈಡ್. ತುಲೆ ಬ್ರೌನ್ ಆಂಡ್ ಇತ್ತೆ ನಮ್ಮ ಒಂಜಿ ವಾಟಿಗೆ ಒಂದೇನು ಸೈಡ್ ದೆತ್ತು ದೀವಂಗ. ತುಲೆ ಇತ್ತೆ ಪೂರ ಒಂದೇನು ದೆತ್ತದಿ. ಇತ್ತೆ ನಮ್ಮ ಸುಕ್ಕಗ್ ಒಂಜಿ ಬೌಲು, ಒಂಜಿ ಬೌಲ್ వచ్చಿ ಒಂಜಿ 3/4 ಬೌಲ್ ದಾತ್ ತಾರೈ ದೆತ್ತೊಂದೆ. ಅನ್ಮೂಲು 1 ಕಿಲೋ ಕೋರಿ ದೆತ್ತೊಂಬಿನಿ. ತಾರೈ ಆಯ್ನಾತ್ ಕಮ್ಮಿಯೇ ಯೂಸ್ ಮಲ್ಪಲೆ, ಸುಕ್ಕ ಶೋಕ್ ಆಪುಂಡು, ಇಜ್ಜಿನ ಒಂಥರ ಚೀಪೆ ಚೀಪೆ ಬರ್ಪುಂಡು. ಯಾನ್ಮೂಲು ಒಂಜಿ 3/4 ಬೌಲ್ ದಾತ್ ತಾರೈನ್ ದೆತ್ತೊಂದು ಅವೇ ಬಣ್ಣಲೆಡ್ ನೀಟಾದ್ ತಾರೈ ಒಂಥರ ಘಮ್ ಅಂದ್ ಪರಿಮಳ ಬರ್ಪುಂಡು ಆತ್ನೆಟ ಫ್ರೈ ಮಲ್ಪೊಡು. ಇಂಚನೆ ತುಲೆ ಇಂಚನೆ ಫ್ರೈ ಮಲ್ಪಲೆ. ಅವು ನಿಗುಲು ಫ್ರೈ ಮಲ್ಪುನ ಉಂತ ಒಡ್ಸಿ ದಾಯೆಪಂಡ ತಾರೆ ಕರ್ಂಚರೆ ಬಲ್ಲಿ ನಮಕ್ ಒಂಜೇ ಲೆಕ್ಕ ಪೂರ ಫ್ರೈ ಆವಡು ನೀಟಾದ್. ತುಲೆ ಇತ್ತೆ ಫ್ರೈ ಆವೊಂದು ಬತ್ತಂಡ್ ಒಂಚೂರು ಕಲರ್ ಚೇಂಜ್ಲ ಆಂಡ್. ನಿಕ್ಲೆಗ್ ತೋಜೊಂದಿಪ್ಪೆ ಕಡೆ ವೈಟ್ ಇತ್ತಂಡು ಫುಲ್ಲು ಇತ್ತೆ ಚೂರು colour change and brownish. ಇಂಚನೆ ನಮ್ಮ ಫ್ರೈ ಮಲ್ತದ ಆಯ್ಬಕ ಈಗ ಒಂಜಿ ಚಿಟಿಕೆ ದಾತ್ ಮಂಜಲ್ದ ಪೊಡಿ ಪಾಡೋಡು. ಮಂಜಲ್ದ ಪೊಡಿ ಪಾಡ್ನಾಗ ತೊಲೆ ಚೂರು ಮಂಜಲ್ದ ಪೊಡಿ ಪಾಡ್ಯ ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ. ಗ್ಯಾಸ್ ಚಾಲ್ದಿದ್ದು ಮಂಜಲ್ದ ಪೊಡಿ ಬೊರ್ಚಿ ಪಾಡ್ನು ಅವು ತವ ಬೆಚ್ಚನೆ ಇಪ್ಪುಂಡು ಬಣ್ಣಲೆ. ಇತ್ತೆ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಇಂಚ ನೀಟಾದ್ ಮಿಕ್ಸ್ ಮಲ್ತದು ದೀವೊನ್ಲೆ. ಫ್ರೆಂಡ್ಸ್ ಗ್ಯಾಸ್ ಬಂದ್ ಮಲ್ತೊನ್ಲೆ. ಇಜಿನ ಮಂಜಲ್ದ ಪೊಡಿ ಕರ್ಚರೆ ಅವು ತಾರೆ ದೊಟ್ಟು ಸೇರ್ನಾಗ ಬೇತನೆ ಸ್ಮೆಲ್ ಆಪುಂಡು, ನಮಗೆ ಸ್ಮೆಲ್ ಚೇಂಜ್ ಅವರೆ ಬಲ್ಲಿ. ಅಂಚ ಚೂರು ತಾರ ಎಡ್ಡೆ ಸಾರಿ ಮಂಜಲ್ದ ಪೊಡಿ ಪಾಡ್ದು ನಮ್ಮ ಇಂಚನೆ ಮಿಕ್ಸ್ ಮಲ್ತದು ಗ್ಯಾಸ್ ಬಂದ್ ಮಲ್ತದು ದೀಕ ಸೈಡ್. ಇದು ತುಲೆ ಅನ್ಮೂಲು ಮುಂಚಿಲ ಸಾಮಾನ್ಲ ಪೊತ್ತು ದೀದಿತ್ತೆ ಅವೇನಿತ್ತೆ ನಮ್ಮ ಅವೇನು ಪೊಡಿ ಮಲ್ಪುಗ. ಫಸ್ಟ್ ಯಾನೊಂದು ಸಾಮಾನನ್ನು ಪೂರ ನೀಟಾದ್ ಪೊಡಿ ಮಲ್ಪೆ. ತುಲೆ ಫ್ರೆಂಡ್ಸ್ ಮಸ್ತ್ ನಮಕ್ ಸಣ್ಣ ಪೊಡಿ ಆವಡೊಂದು ದಾಲ ಇಜ್ಜಿ ಉಂದು ಒಂತೆ ತರಿ ತರಿ ಆಂಡಲ ಆಪುಂಡು. ಸುಕ್ಕಗ್ ಮಸ್ತ್ ಸಣ್ಣ ಪೊಡಿ ಆಂಡ ಸುಕ್ಕ ಆತ ಟೇಸ್ಟ್ ಬರ್ಪುಜಿ. ಇತ್ತೆ ತುಲೆ ಯಾನೊಂದೇನು ಪೂರ ಸಾಮಾನು ಪೂರ ಪೊಡಿ ಮಲ್ತುಕೊಣದು ತುಲೆ. ಈತ್ ಸಣ್ಣ ಆಂಡ ಯಾರು ಪೊಡಿ ನೀರು ಪಾಡಂದೆ. ಇತ್ತೆ ಫಸ್ಟ್ ಯಾನ್ ಖಾಲಿ ಸಾಮಾನನ್ನು ಪೂರ ಪೊಡಿ ಮಲ್ತದು ದೀವೊಂಡೆ. ಅಂಚನಿತ್ತೆ ಮುಂಚಿಲ್ಲ ಯಾನ್ ಪೊಡಿ ಮಲ್ಪೆ ಸೇಮ್ ಒಂತೊಂತನೆ ಮುಂಚಿ ಪಾಡ್ದು ಪೊಡಿ ಮಲ್ಪುಗ. ದಾಯ ಪಂಡ ಒರಾನೆ ಜಾಸ್ತಿ ಪಾಂಡ ಬೇಗ ಪೊಡಿ ಆಪುಜಿ. ಐಕ್ ಒಂತೊಂತನೆ ನೆತ್ ಮಿಕ್ಸಿ ಜಾರ್ ಪಾಡ್ದು ನಮ್ಮ ಪೊಡಿ ಮಲ್ಪುಗ ಮುಂಚಿಲ್ಲ. ತುಲೆ ಪೊಡಿ ಮಲ್ತೆ ಒಂತೊಂತನೆ ಪಾಡ್ದು ಮಸ್ತ್ ಸಣ್ಣ ಆತುಜಿ, ಮುಕ್ಕಾಲು ವಾಸಿ ಸಣ್ಣ ಆತುಂಡು. ಈತ್ ಸಣ್ಣ ಆಂಡ ಯಾರುಂಡು ನಮಕ್. ಅಂಚನೆ ಕುಡೋರಲ ಪಾಡ್ದು ಯಾನ್ ಒಂತೊಂತನೆ ಪಾಡ್ದು ರಡ್ಡ್ ಸಲ ಪೊಡಿ ಮಲ್ತೆ. ಇತ್ತೆ ಉಂದೆನ್ ನಮ ನೀಟಾದ್ ಮಿಕ್ಸ್ ಮಲ್ಪುಗ. ಬೋಡಾಂಡ ನಿಕುಲು ಅವೇ ಮಿಕ್ಸಿ ಜಾರಿಗೆ ಉಂದೆನ್ ಒರ ಪಾಡ್ದು ನೀಟಾದ್ ಮಿಕ್ಸ್ ಮಲ್ತುಂಡಲ ಆಪುಂಡು. ತುಲೆ ಇಂಚ ಮಿಕ್ಸ್ ಆಂಡ್. ಇತ್ತೆ ಯಾನ್ ಅವೇ ಮಿಕ್ಸಿ ಜಾರಿಗೆ ಒಂಜಿ 5 ಸ್ಪೂನ್ ದಾತ್ ಒಂದು ಮುಂಚಿದ ಪೊಡಿ ನಮ್ಮ ರೆಡಿ ಮಲ್ತೊಂಡತ್ತೆ ಅವೇ ಮುಂಚಿದ ಪೊಡಿನ ಪಾಡ್ದು ಆ ನೀರುಳ್ಳಿನ ಪಾಡ್ವೆ ಫ್ರೈ ಮಲ್ತದಿ ಒಂಜ. ಒಂದು ನಮ್ಮ ಸಾರಿಗೆ ಪುಳಿ ಮುಂಚಿ ರೆಡಿ ಮಲ್ಪುಗ. ಒಂಜಿ ಪೀಸ್ ಪುಳಿಲ ಪಾಡ್ದು ಇತ್ತೆ ನೀರು ಪಾಡ್ದು ಸಣ್ಣ ಕಡೆ ಬೊಡುನೇನು. ಐಕೆ ನಿಕ್ಲೆ ಪನ್ಯಾನ ಮಸ್ತ್ ಪೊಡಿ ಸಣ್ಣ ಆಯ್ಜಿಡ ಮಲ್ಲೇಜಿ ನಮ್ಮ ಇಂಚೆ ಕಡೆವರೆ ಉಂಡು ಸಾರಿಗೆ. ಇತ್ತೆ ತುಲೆ ಮೂಲಿ ಇಂಚಿಡಿಯಾನ ತಾರೇನು ಪೊತ್ತು ದೀತೆ. ಐಕ್ ಒಂಜಿ ನಿಕ್ಲೆ ಏತ್ ಖಾರ ಬೋಡು ಆತ್ ಒಂದು ಮುಂಚಿದ ಪೊಡಿ ಪಾಡ್ಲೆ. ಯಾನೊಂಜಿ 3.5 ಸ್ಪೂನ್ ದಾತ್ ಮಲ್ಲ ಸ್ಪೂನುಡು 3.5 ಸ್ಪೂನ್ ಪಾಡ್ಯ ಮುಂಚಿದ ಪೊಡಿ ಅವು ತಾರೈಕ್ ಪೊತ್ತು ದೀತಿನ. ಬೊಕ ಐಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಉಪ್ಪು ಪಾಡ್ಯ. ಉಪ್ಪು ಪಾಡ್ದು ತುಲೆ ಇಂಚ ನೀಟಾದ್ ಕೈಟ್ ಇಂಚ ಮಿಕ್ಸ್ ಮಲ್ಪಲೆ. ತುಲೆ ಇಂಚ ನೀರು ಪಾಡ್ದು ಕಡೆ ಓಡೊಂದು ಇಜ್ಜಿ ನೀರು ಪಾಡ್ದು ಕಡೆಯುನ ಬೊರ್ಚಿನಿಗಳು ಇಂಚನೆ ಮಲ್ಪಲೆ. ತುಲೆ ಇಂಚ ಕೈಟ್ ಇಂಚ ತಿಕ್ಕಂಡಾಂಡ ಶೋಕು ನೀಟ್ ಬಾರಿ ಸೋಕು ಮಿಕ್ಸ್ ಆಪುಂಡು ಮಸಾಲ. ಅಪಗ ನಿಗಲ ಸುಕ್ಕಲ ಬಾರಿ ಶೋಕು ಬರ್ಪುಂಡು. ಖಂಡಿತವರ ಇಂಚ ಟ್ರೈ ಮಲ್ಪಲೆ. ಇತ್ತೆ ಒಂದು ರೆಡಿಯಾನ ಒಂದೆನ್ ಮುಚ್ಚಲ ಮುಚ್ಚಿದ ನಮ್ಮ ಸೈಡ್ ದೀಕ ಇಂಚಿಡ್ತಲೆ ಯಾನ್ ಒಂಜಿ ಗಡಿ ಫುಲ್ಲು ತಾರೈ ದೆತ್ತೊಂದೆ ಒಂದು ತಾರೆದ ಪೇರ್ ಬೋಡು ನಮಕ್ ಸಾರಗ್. ಒಂದೆನ್ ಯಾನ್ ಪಿರೆದ್ ಬೊಕ್ಕ ರೆಡಿ ಮಲ್ತೊನ್ವೆ. ಇತ್ತೆ ತುಲೆ ಮೂಲ್ಯನ ಕೋರಿನ ಲೊಂಬು ದೀತೆ 1 ಕೆಜಿ ಟೈಸನ್ ಕೋರಿ ದೆತ್ತೊಂದೆ. ಇತ್ತೆ ಮೂಲ್ಯನ ಒಂಜಿ ಬಣಲೆಗ್ ಒಂಜಿ 2 ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡ್ಯ. ಐಕ್ ಯಾನ್ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದು ಒಂಜಿ 2 ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದು ಪಾಡ್ಯ. ಇದು ನಮ್ಮ ತುಲೆ ಒಂದು ಗ್ಯಾಸ್ ತುರ್ದಿದ್ದು ಇಂಚ ಫ್ರೈ ಮಲ್ಪುಗ. ತುಲೆ ನೀಟಾದ್ ಫ್ರೈ ಮಲ್ಪುಗ. ಇಂಚ ಫ್ರೈ ಮಲ್ತದ ಆಯಿ ಬೊಕ್ಕ ನಮ್ಮ ಕೋರಿನ್ಲ ಐಕ್ಕೆ ಪಾಡ್ಗ. ಕೋರಿನ ಐಕ್ ಪಾಡ್ದು ಒಂಜಿ ರೌಂಡ್ ಫ್ರೈ ಮಲ್ಪೊಡು. ಅವೇ ನೀರುಳ್ಳಿ ದೊಟ್ಟು ತುಲೆ ಇಂಚ ಶೋಕು ಮಿಕ್ಸ್ ಮಲ್ಪಲೆ. ಒಂಜಿ 2 ನಿಮಿಷ ಇಂಚನೆ ಫ್ರೈ ಮಲ್ತದ ಆಯಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಐಕ್ ಟೊಮೆಟೊ ಒಂಜಿ ಫುಲ್ ಮಲ್ಲ ಟೊಮೆಟೊ ಒಂಜಿ ಕಟ್ ಮಲ್ತದ ಪಾಡ್ಯ. ನಮ್ಮ ಆಲ್ರೆಡಿ ಪುಳಿ ಪಾಡ್ದ ಐಕ್ ನಮಕ್ ಒಂಜಿ ಟೊಮೆಟೊ ಯಾರುಂಡು ನೆಕ್. ಇತ್ತೆ ನಮ್ಮ ನೆಕ್ಸ್ಟ್ ಯಾನ್ ನೆಕ್ ಟೈಸನ್ಗೆ ಒಂಜಿ ಫುಲ್ ಸ್ಪೂನ್ ಮಂಜಲ್ದ ಪೊಡಿ ಪಾಡ್ಯ ಬೇಯಾರೆಗ್. ತುಲೆ ಇಂಚ ನೀಟಾದ್ ಮಿಕ್ಸ್ ಮಲ್ಪಲೆ. ಯಾನ್ ಮೂಲು ನೇನು ಕುಕ್ಕರ್ಡ್ ಮಲ್ಪೆ ಟೈಸನ್ ಅಂತೆ ಗಟ್ಟಿ ಇಪ್ಪುಂಡು ಕೋರಿ ಅಂಚ ಯಾನ್ ಕುಕ್ಕರ್ಡ್ ಮಲ್ತೊಂದುಲ್ಲೆ. ಬೊಕ್ಕ ನೆಕ್ಸ್ಟ್ ನಮ್ಮ ನೆಕ್ ಉಪ್ಪು ಪಾಡ್ಗ. ತುಲೆ ಇಂಚ ಪೂರ ಮಿಕ್ಸ್ ಆಯಿ ಬೊಕ್ಕ ನಮ್ಮ ಉಪ್ಪು ಪಾಡೋಡು. ನೆಕ್ಸ್ಟ್ ಯಾನ್ ಮೂಲು 2 spoon full spoon ಉಪ್ಪು ಪಾಡ್ಯ ಇಂಚ ನೀಟಾದ್ ಮಿಕ್ಸ್ ಮಲ್ತದ ಆಯಿ ಬೊಕ್ಕ ಯಾನ್ ಕಡೆ ದೀತಿನ ಅರೆಪ್ಪುನು ನಿಕ್ಲೆ ತೋಜಯ ನೀರು ಪಾಡ್ದು ಕಡೆದು ಕೊಣತಿನ ಅರೆಪ್ಪುನು ಅವೇನು ನೆಕ್ ಪಾಡ್ದು ಮಿಕ್ಸ್ ಮಲ್ತದ ಒಂಜಿ 2 ಸಿಟಿ ಮಾತ್ರ ದೆಪ್ಪುವೆ. ತುಲೆ ಇಂಚ ನೀಟಾದ್ ಮಿಕ್ಸ್ ಮಲ್ತದ ಅವೇ ಚೂರು ಮಿಕ್ಸಿನ ನೀಟಾದ್ ತೊರಲ್ತದ ಮೈಪ್ಲೆ ನೀರು ಚೂರೆ ಪಾಡ್ಲೆ ಜಾಸ್ತಿ ನೀರು ಪಾಡೊಡ್ಚಿ. ಇಂಚ ಮಲ್ತದ ನಮ್ಮ ಕುಕ್ಕರ್ದ ಮುಚ್ಚಲ ಮುಚ್ಚಿದು ರಡ್ಡ್ ಸಿಟಿ ದೆಪ್ಪುಗ. ರಡ್ಡ್ ಸಿಟಿ ದೆಪ್ಪುನಗ ನಮ್ಮ ಕೋರಿದ ಸಾರು ಮುಲ್ಪ ಕೋರಿ ಬೇಯ್ಪುಂಡು. ಬೇಯ್ತಿ ಬೊಕ್ಕ ನಮ್ಮ ತಾರೆದ ಪೇರು ಕೂಟುಡು ತುಲೆತೆ ಎನ್ನ ರಡ್ಡ್ ಸಿಟಿ ಆಂಡ್. ಇತ್ತೆ ಯಾನ್ ಗ್ಯಾಸ್ ಬಂದ್ ಮಲ್ತುದು ಚೌಲಿ ಅವರೆಗ್ ದೀಪೆ ಸೈಡ್ಗ್. ಇತ್ತೆ ತುಲೆ ಒಂದು ಕುಕ್ಕರ್ ಚೌಲಿ ಆಂಡ್. ಇತ್ತೆ ಐತ ಮುಚ್ಚಲ ದೆತ್ತೆ ತುಲೆ ಕೋರಿ ನಿಕ್ಲೆ ತೋಜೊಂದುಂಡು ಅವು ಬೆಚ್ಚುಡು ಉಲಾಯಿ ಕೊದ್ಯೋದುಂಡು ಇಂಚ ನೀಟಾದ್. ಯಾನ್ ಕುಕ್ಕರ್ ಆಕ್ಚುಲಿ ತಿತ್ತಿತ್ತೆ ಇತ್ತೆ ತುಲೆ ಐತ ಪೂರ ನಮಕ್ ಪೀಸನ್ ದೆಪ್ಪೊಡು ಸುಕ್ಕಾಗ್ ಬೋಡು ಐಕ್ ಪೂರ ಪೀಸನ್ ದೆತ್ತದ. ನನ ನೆಕ್ಸ್ಟ್ ಐಕ್ ನಮ್ಮ ತಾರೆದ ಪೇರುನು ಕೂಟರುಂಡು. ತುಲೆ ಇತ್ತೆ ಯಾನ್ ಪೂರ ಪೀಸನ್ ಇಂಚನೆ ಒಂಜಿ ಚೌಂಟದ ಹೆಲ್ಪುಡು ಪೂರ ದೆತ್ತದು ಸೈಡ್ಗ್ ದೀವೊನ್ವೆ. ತುಲೆ ಇತ್ತೆ ಉಂದೆನ್ ಯಾನ್ ಗ್ಯಾಸ್ಡ್ ದಿಯೆ ಕುಕ್ಕರ್ ಗ್ಯಾಸ್ ದೀದ್ ಇತ್ತೆ ಕೊದ್ಯೋಂದುಂಡು. ಇತ್ತೆ ನಮ್ಮ ತುಲೆ ಪೇರು ತಾರೆದ ಪೇರು ಒಂಜಿ ಗಾಡಿ ತಾರೆದ ಪೇರುನ ಆಲ್ರೆಡಿ ದೆತ್ತಿ ಒಂದೆ ಅವೆನ ನೆಕ್ ಮಿಕ್ಸ್ ಮಲ್ತದು ಇಂಚ ಒಂತೆ ಕೊದ್ಯಾವಡು. ತುಲೆ ಇಂಚ ನೀಟಾದ್ ಕೊದ್ಯಾಡು. ಕೊದ್ದಿ ಕೂಡಲೇ ನಮ್ಮ ಸಾರು ರೆಡಿ ಆಂಡ್ ರೆಡಿ ಆಪುಂಡು. ತುಲೆ ಫ್ರೆಂಡ್ಸ್ ಈ ಸಾರು ನಮಕ್ ಇಡ್ಲಿ ದೊಟ್ಟು ನೀರು ದೋಸೆ ದೊಟ್ಟು ಅತ್ತನ ರೊಟ್ಟಿ ದೊಟ್ಟು ಮಸ್ತ್ ಎಡ್ಡೆ ಆಪುಂಡು. ಇತ್ತೆ ತುಲೆ ಒಂಜಿ ಬಣಲೆಡ್ ಒಂಜಿ 3 ಸ್ಪೂನ್ ದಾತ್ ತಾರೆದೆಣ್ಣೆ ದೀತೆ. ಐಕ್ ಯಾನ್ ರಡ್ಡ್ ನೀರುಳ್ಳಿ ಹದೋತ ನೀರುಳ್ಳಿನ ಕಟ್ ಮಲ್ತದು ಪಾಡಿಯೆ ಅವು ಚೂರು ಫ್ರೈ ಆವೊಂದಿಪ್ಪಡು. ಅತನ ನಮ್ಮ ಸಾರ್ಲ ಕೊದ್ಯೋಣ ಇಂಚಿಡ್ ಇಂಚಿಡ್ ಉಂದುಲ ಫ್ರೈ ಆಪುಂಡು. ಉಂದು ದಾಯ ಪಂಡ ನಮಕ್ ಸುಕ್ಕೋಗ್ಲ ಬೋಡು ಚೂರು ಸಾರಗ್ಲ ಮೇಲೊಂಜಿ ನೀರುಳ್ಳಿದ ಒಗ್ಗರಣೆ ಕೊರಿಯರೆಲ ಆಪುಂಡು. ತುಲೆ ಫ್ರೆಂಡ್ಸ್ ಇತ್ತೆ ನಮ್ಮ ಸಾರ್ಲ ಕೊದ್ಯೋಂದುಂಡು ಇಂಚಿಡ್ ನೀರುಳ್ಳಿಲ ಫ್ರೈ ಆವೊಂದುಂಡು. ತುಲೆ ನಿಕ್ಲೆ ಸಾರು ಮಿನಿ ಒಂಜಿ ವೇಳೆ ಉಪ್ಪು ಚಪ್ಪೆ ಅಂತ ತೋಜಿಂಡ ಇತ್ತೆ ನಿಕ್ಲೆ ಪಾಡೊನೊಲಿ. ಇತ್ತೆ ತುಲೆ ಒಂದು ಸಾರು ಕೊದ್ದಿಂಡು ನಮ್ಮ ನಮ್ಮ ಬಂದ್ ಮಲ್ಪುಗ ಗ್ಯಾಸ್. ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂಜಿ ಚೂರು ಮುಚ್ಚಲ ಮುಚ್ಚಿದ್ದು ದೀಕ ದಾಯೆಪಂಡ ನಮ್ಮ ನೀರುಳ್ಳಿ ಫ್ರೈ ಆವೊಡು. ಇತ್ತೆ ಇಂಚಿಡ್ ನೀರುಳ್ಳಿ ಫ್ರೈ ಆವೊಂದು ಉಂಡು. ತುಲೆ ಒಂದು ನೀರುಳ್ಳಿ ಫ್ರೈ ಆಪುನ ಫುಲ್ಲು ಡಾರ್ಕ್ ಆವೊಡು. ಬ್ರೌನ್ ಆಯಿನದ ಪಾಡ್ರೆ ಇಜ್ಜಿ ಫುಲ್ಲು ಡಾರ್ಕ್ ಆಯಿ ಬೊಕ್ಕನೆ ನಮ್ಮ ಒಂದು ಒಗ್ಗರಣೆನ ಐಕ್ ಪಾಡೊಡು. ತುಲೆ ಇತ್ತೆ ಡಾರ್ಕ್ ಆಂಡ್ ಈ ತಾಂಡ ಯಾರು ಒಂದೆರಡು ಜಾಸ್ತಿ ಮುರ್ಚಿ ಡಾರ್ಕ್ ಆಪುನ ಈ ತಾಯಿ ಬೊಕ್ಕ ಯಾನ್ ಒಂತೆ ನೀರುಳ್ಳಿಲ ಐತ ಎಣ್ಣೆಲ ದೆತ್ತದು ಒಂಜಿ ಐಕ್ ಒಗ್ಗರಣೆ ಕೊರ್ಪೆ. ತುಲೆ ಕುಕ್ಕರ್ ಪಾಡ್ದು ಮುಚ್ಚಲ ಮುಚ್ಚಿ ದಿನ್ನಾಂಡ್. ಇತ್ತೆ ನೆಕ್ ನಮ್ಮ ಮಸಾಲ ರೆಡಿ ಮಲ್ತಿ ತಾರೆ ಮಿಕ್ಸ್ ಮಲ್ತಿತ್ತಿನವೇನು ಅವೆನ ಐಕ್ ಪಾಡ್ದು ಸ್ಲೋ ಫ್ಲೇಮ್ ದಿಲ್ಲ ಗ್ಯಾಸ್ ಐಕಿತ್ತೆ ಮಿಕ್ಸ್ ಮಲ್ಪುಗ ನೀಟಾದ್ ನೀರುಳ್ಳಿ ಲವ್ಲ ನೀಟಾದ್ ಮಿಕ್ಸ್ ಆವಡ್ ಒಂಚೂರು ಫ್ರೈ ಮಲ್ಪುಲೆ. ತುಲೆ ನಮ್ಮ ಆಲ್ರೆಡಿ ತಾರೆ ಪೊತ್ತು ದೀತ ಅಂಚಾದ್ ಮಸಾಲೆಲ ಪೊತ್ತುದಾತುಂಡು. ಅಂಚ ಅಂಪನಿ ಇತ್ತೆ ಒಂಜಿ 2 ನಿಮಿಷ ನಿಗುಲು ಇಂಚನೆ ನೀಟಾದ್ ನೀರುಳ್ಳಿ ಅವಳ ಮಿಕ್ಸ್ ಮಲ್ತುಂಡು ಯಾರು. ಬೊಕ್ಕ ನಮ್ಮ ನೆಕ್ಸ್ಟ್ ನೆಕ್ ಕೋರಿನಿ ಆಲ್ರೆಡಿ ಬೇಯ್ಪದೀತ ಅವೇನು ಪೀಸನ್ ದೆತ್ತೀತ ಸಾರಡ್ ಅವೆಲ್ಲ ಪಾಡ್ಗ ಐಟ್ ಒಂತೆಂತೆ ನೀರ್ದ ಪಸೆಲ್ಲ ಇಪ್ಪಡು ಪಂಡ ತಾ ಕೋರಿದ ಸಾರ್ಲ ಒಟ್ಟಿಗೆ ನಮ್ಮ ಪಾಡಿ ಐತೆ. ಇತ್ತೆ ಒಂದೆ ನಮ್ಮ ಚೂರು ಸ್ಲೋ ಫ್ಲೇಮ್ಡೆ ಮಿಕ್ಸ್ ಮಲ್ಪುಗ. ತುಲೆ ಇಂಚ ನೀಟಾದ್ ಮಿಕ್ಸ್ ಮಲ್ಪುಲೆ. ಮಿಕ್ಸ್ ಮಲ್ತದ ನಿಕ್ಲೆ ಒಂದು ಒಂತೆ ಐತ ಗಸಿ ಪೊಡಿ ಪೊಡಿಯಿಂದ ತೋಜಿಂಡ ಚೂರೇ ಚೂರು ನೀರು ಒಂಜಿ ಕೂಟರೆ ಪೋಡ್ಚಿ ನೆಕ್ ಕೋರಿದ ಸಾರನೇ ದೆತ್ತದು ಒಂಜಿ ಅರ್ಧ ಚೌಂಟು ಮೈಪುಲೆ. ಅಪಗ ನಿಗ್ಲ ಕೋರಿ ಸುಕ್ಕ ಮಸ್ತ್ ಎಡ್ಡೆ ಬರ್ಪುಂಡು. ಫ್ರೆಂಡ್ಸ್ ನಿಕುಲು ಒವ್ವೇ ಕಾರಣಕ್ಕೆ ಕೋರಿ ಸುಕ್ಕನ ಬೆಚ್ಚ ಮಲ್ಪುನಗ ನೀರು ಪಾಡ್ದು ಬೆಚ್ಚ ಮಲ್ಪರೆ ಪೋಡ್ಚಿ. ಕೋರಿ ಐತ ಸಾರನೆ ಇಪ್ಪುಂಡತೆ ಅವೇನೇ ಪಾಡ್ದು ನಿಕುಲು ಬೆಚ್ಚ ಮಲ್ಪಲೆ. ಅಪಗ ನಿಗಲ ಕೋರಿ ಸುಕ್ಕ ಎಡ್ಡೆ ಉಂತುಂಡು. ಇತ್ತೆ ತುಲೆ ಒಂದು ನಮ್ಮ ದಿಯ ಐಕ್ ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದು ಬುಡ್ಕ ಮಿಕ್ಸ್ ಮಲ್ತದು. ಇತ್ತುಲೆ ರೆಡಿ ಆಂಡ್ ಅಂಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡ್ದು ಒಂದು ಮಲ್ತ ಗಾರ್ನಿಷ್ ಮಲ್ತೆ. ಇತ್ತೆ ನಮ್ಮ ಕೋರಿ ಸುಕ್ಕ ಇಡ್ಲಿ ದೊಟ್ಟಿಗೆ ರೆಡಿ ಆಂಡ್. ತೂಯಾರತ್ತ ಫ್ರೆಂಡ್ಸ್ ನಿಕ್ಲೆ ಪೂರ ಇಷ್ಟ ಆಂಡ್ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕಮೆಂಟ್ ಕೊರೆ ಮರಪೊರ್ಚಿ. ತುಂಬ ತುಂಬ thank you.